ಹಾಯ್ ಗೈಸ್ ಎಲ್ಲರೂ. ಹಾಯ್ ಹರೀಶ್ ಬ್ರದರ್. ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಂತ ಎಂಕುಲ್ಲ ಕೆಲವು ದಿನ ಅಂಡ್ ಬರಂದೆ. ಹಾಯ್ ಎಂಚ ಉಲ್ಲಾರು ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್. ಲೈಕ್ ಕೊರ್ನೆಕ್ ಥ್ಯಾಂಕ್ ಯು. ಜಗ್ಗನ್ನೆ ಬರ್ತೀರಿ. ಹಾಯ್ ಉಂಡರೆ ಏಕೇನೊಂದುಲ್ಲೇರು ಉನಸಾಂಡ್ ಜಗ್ಗನ್ನ ಇರ್ನ ಉನಸಾಂಡೆ ರೇಗ ದಾದಾ ಸ್ಪೆಷಲ್ಗೆ ನಿಕಲ್ನ ಇಲ್ಲು ಒಲ್ಪ ಪನ್ಲೆ ಎಂಕಲ್ನ ಇಲ್ಲು ಕಾರ್ಲಾಡೆ ಕಾರ್ಲಾ ಇರ್ನ ಉನಸಾಂಡೆ ಈರ್ನ ಇಲ್ಲವಲು ಈರ್ನ ಇಲ್ಲವಲು ಜಗ್ಗು ಬ್ರದರ್. ಜಗ್ಗನ ಲೈಕ್ ಕೊರ್ತಿಯಾಳ ಲೈಕ್ ಕೊರ್ಲೆವೆ ಎನ್ನವನ ಸ್ನಾನ ಓಡು ಇರ್ನವನ ಸ್ನಾನ ಒಡೆ ದಾದಾ ಸ್ಪೆಷಲ್ ಇನಿ ಜಗ್ಗನ್ನ ಇರ್ ಲೈವ್ ಮಲ್ಪುಜಾರೆ ಇತ್ತೆ ಲೈವ್ ಮಲ್ಪುಜಾರೆ ಇರ್ ಎನ್ನ ಇಲ್ಲ ಮಡಂತ್ಯಾರು ಇಪ್ಪುನ ಪುತ್ತೂರುಡು ಅಂದೆ. ಓ ಪುತ್ತೂರುಡು ಇಪ್ಪುನೇರು ಇಲ್ಲ ಮಡಂತ್ಯಾರು ಬೇಲೆಡುಲ್ಲಾರ ಪುತ್ತೂರುಡು ಮೂಜಿ ಜನ ಐಡುಡುಲ್ಲಾರು. ಎನ್ನ ಮೊನೊ ಆತುಂಡು ಎರೆಗಾವು ಕಿರಿಕಿರಿ ಲೈವ್ ಮಲ್ಪುನ ಅತೆ ಅಂದ್ ಮೊನೊ ಆಯ್ ಬೊಕ ಲೈವ್ ಮಲ್ಪುಜಾರ್ ಅತೆತ್ತೆ ಕಡಿಮೆ ಆತು ಬೊಕ ಲೈವ್ ಮಲ್ಪುಜೆರ್. ಒಂಜಿ ವಾಚ್ ಅವರ್ ಬರೋಡೊಂದು ಪೂರ ಲೈವ್ ಮಲ್ಪೆರ್ ಅತೆ ಅಂದ್ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು. ದೀಕ್ಷಾ ದೀಪಕ್ ನಮಸ್ಕಾರ ನಮಸ್ಕಾರ. ದೀಕ್ಷಾ ಅಕ್ಕ ಬಾರಿ ಅಪರೂಪ. ಅನ್ನೇರು ಎಂಚ ಉಲ್ಲಾರು ಏನು ಹುಷಾರುಲ್ಲೆ ಈರು ದೂರ ಪೋತಾರನ್ ಗೊತ್ತುಜ್ಜಿ. ದೀಕ್ಷಾ ಲೆಜ್ಜಿ ದೀಪಕ್ ಲೆಜ್ಜಿ ರಡ್ಡ್ ಜನ ಲೆಜ್ಜಾರು ಏತ್ ವರ್ಷ ಅಂಡ್ ಮಾರು ಇರ್ ಪೋಯಿ ವರ್ಷ ಬೈದಿನಿ ಈ ವರ್ಷ ಬತ್ತಾರು. ನಿಕುಲು ದೂರ ಪೋತಾರ ನಾಡ್ದು ಸಾಕಣ್ ಮುರನ್ ಶಾಂತ್ ಮಾರಿದ ಅಲ್ಪ ಕೆಲವ ನಾಡ್ಯ ಇರುವೆರ್ ಲೆಜ್ಜಾರು. ಎಂಕ ಉದಾಸೀನ ಆಪುಂಡು ಲೈವ್ ಮಲ್ಪರ ಅಂದೆ ಜಗ್ಗನ್ನ ನನ ಲೈವ್ ಮಲ್ಪಡೊಂದು ಇಜ್ಜತೆ ವೀಡಿಯೋ ಪಾಡೋ ಒಂದಿತ್ತುಂಡಾಂಡು ಮೊನ ಆಯ್ ಬೊಕ್ಕ ಕಡಿಮೆ ಆತು ಲೈವ್ ಮಲ್ಪುಂಡು. ಇರೆಗ್ ನಮ್ಮ ನೆನಪು ಉಪ್ಪುನ ಯಾವೊಲಿ ಬೊಕ ಲೈವ್ ಬರೊಂದಿತ್ತು ನಕ್ಲ ಒಂಜಿ ನೆನಪು ಇಪ್ಪ ಅಂದೆ ಬೊಕ ನಮ ಮದಪುಜಿ ಅತ್ತೆ ಅಂಚ ಪುದಾರ್ ತೂನಗನೆ ಗೊತ್ತಾಪುಂಡು. ಶಾಂತ್ ಮಾರೇಡು ಪುಗ್ಗ ಮಾರೊಂದಿತ್ತೆ ಅಂದ ಮಾರೆ ಶಾಂತ್ ಮಾರೇಡು ಪುಗ್ಗ ಮಾರೊಂದಿತ್ತ
ಪುಗ್ಗ ಮರೊಂದಿತ್ತಿನೇ ಪುಗ್ಗ ಮರೊಂದಿತ್ತಾರೆ ಯಾರು ವೈರಲ್ ವಿಡಿಯೋ ಡಿಲೀಟ್ ಮಾಡ್ತನಾರು ಉಲ್ಲೇರುಲಾಯ್ ಅಕ್ಕ ಒಲ್ಲೇರು ಅಕ್ಕ ಉಲ್ಲೇರಿ ವೈರಲ್ ವಿಡಿಯೋ ಡಿಲೀಟ್ ಮಾಡ್ತನಾರು ಬತ್ತೋಲ್ ಮುಲ್ಪ ಒಲ್ಲೋಲ್ ಇತ್ತೋಲು ದೀಪಕ್ಕನೇನ ದೀಕ್ಷಾ ಅಕ್ಕನ ಗೊತ್ತುಜ್ಜಿ ಏರ್ಲಾಪುಂಡು ನನ್ನೆಲಾಪುಂಡು ಅಕ್ಕಲಾಪುಂಡು ಲೈಕ್ ಕೊರ್ಲೇವಿ ಈರು ಸುಗಂಧಿ ಅಕ್ಕಗ ಒಂಜಿ ನಮಸ್ಕಾರ ಪನ್ಲೆ ನಮಸ್ಕಾರ ಸುಗಂಧಿ ಅಕ್ಕ ಒಂದು ದೀಪಕ್ಕನ್ನೇ ದಿಪ್ಪುಡು ಜಗ್ಗನ್ನ ವೈರಲ್ ವಿಡಿಯೋ ಡಿಲೀಟ್ ಮಾಡ್ತನಾರು ಉಲ್ಲೇರಿ ಇತ್ತೆ ಮಂಡೆ ವೆಚ್ಚಾಪು ಸುಗಂಧಿ ಎಂಚ ಉಲ್ಲಾರು ಎಂದು ಕೇಳಲಿ ಸುಗಂಧಿ ಅಕ್ಕ ಎಂಚ ಉಲ್ಲಾರು ವೈರಲ್ ಡಿಲೀಟ್ ರಾಣಿ ಅಂದಂದು ವೈರಲ್ ಡಿಲೀಟ್ ರಾಣಿ ನಾನು ಅಂಚನೆ ಪುದಾರ್ದಿ ಓಡಿ ಬೊಕದಾಯಿ ಡಿಲೀಟ್ ಮಾಡ್ದನು ಸೂಪರ್ ಎಡ್ಡಾಂಡ ಪುದಾರ್ದಿನ ವೈರಲ್ ಡಿಲೀಟ್ ರಾಣಿ ನಮ್ಮೂರಾಣಿ ಅಂಚನೆ ಟೈಟಲ್ ಮಲ್ಪಡಿತ್ತು ಮಾರು ಶೇ ವೈರಲ್ ಡಿಲೀಟ್ ರಾಣಿಂದು ಮುರಂದ ವಿಡಿಯೋಗೆ ಅಂಚೆ ಟೈಟಲ್ ಕೊರಡಿತ್ತು ವೈರಲ್ ಡಿಲೀಟ್ ರಾಣಿ ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ರಡ್ಡು ದಿನ ಒನಾಸು ಪಾಡೊಡ್ಚಿ ಓ ಒನಾಸು ಎಂಕೆ ಪಡಯಲ್ ಮಾರ್ರೆ ಯಾನ್ ಪಂಡೆ ಮಲ್ಲೆ ಓಕೆ ಓಕೆ ಪನ್ಪೆ ರಡ್ಡು ದಿನ ಒನಾಸು ಪಾಡೊಡ್ಚಿ ಪಂಡೆ ಎಂಕೆ ಪಡಯಲ್ ಮಾರ್ರೆ ಯಾನೇ ಬೇಕು ಉಪವಾಸ ಇಪ್ಪಡಾವು ಅತಿ ಸತ್ಯಲನ ಜಗ್ಗನ್ನ ಇತೋರ್ತ ವೈರ ಅವು ವಿಡಿಯೋ ಇಪ್ಪುನಂಡ ಮಾರ್ರೆ ಗ್ಯಾರಂಟಿ ಆಪೇದನು ಮೊನ್ನ ಆತು ಗ್ಯಾರಂಟಿ ಆತು ಅವು ಡಿಲೀಟ್ ಆಗ ಪೂರ ಪೋಂಡತ್ತ ಹಾಯ್ ಲೈಕ್ ಡನ್ ಪನಂದುಲ್ಲೇರು ಫ್ರೋ ರೈಡರ್ ಮೇರ್ಲ ಬರಂದಿತ್ತಿರಲ್ಲ ಇವುಗು ಥ್ಯಾಂಕ್ ಯು ಫ್ರೋ ರೈಡರ್ ಲೈವ್ ಬತ್ತಿನೈಕ್ ಲೈಕ್ ಕೊರ್ನೈಕ್ ಥ್ಯಾಂಕ್ ಯು ನೈನೇಶ್ ಬಂಗೇರ ನಮಸ್ಕಾರ ಉಂಡಾರ ಅಂದಕ್ಕೇನ್ಲೆ ಓ ನೈನೇಶ್ ಅನ್ನೆ ನಮಸ್ಕಾರ ಉಂಡಾರೆ ಇರು ಕೇಂಡೆ ಅವೇ ನನ್ನ ಎನ್ನ ಪುದರ್ ಬಂದು ವಿಡಿಯೋ ಪಾಡು ಜಿಜ್ಜಿ ಅಗ್ಗು ಅನ್ನ ಇಲ್ಲ ಪುದರ್ ಬಂದು ವಿಡಿಯೋ ಪಾಡು ಜವೇ ಈಗ ಐಕ್ದಲ್ಲ ಟೆನ್ಷನ್ ಅಲ್ಪೊಡ್ಚಿ ಅವನಿ ಪನ್ಕ ಎಂಕ್ಲ ಒಂಜಿ ಸಬ್ಸ್ಕ್ರೈಬರ್ ಅನ್ನೆ ನಮ್ಮನ್ನ ಡಿಲೀಟ್ ಮಾಡ್ತನಾರೆ ಡಿಲೀಟ್ ರಾಣಿ ಎಂದು ಒಂಜಿ ಪುದಾರ್ ದೀತೆರಂದು ಪನ್ಕ ಏರಂದು ಪನ್ಪುಜಿ ಏನೋ ಪುದಾರ್ ಪನ್ಪುಜಿ ಇಪ್ಪಡು ಡಿಲೀಟ್ ರಾಣಿ ಇಪ್ಪಡಿ ಬಡ ಎಡ್ಡೆ ಆಯ್ತು ನಮ್ಮ ಮುರಾಣಿ ಅನ್ಪೇರಡು ಅಂಚನೆ ಟೈಟಲ್ ದಿತ್ತು ಲೈಕ್ ಈರ್ನ ಪುದಾರ್ ಪನ್ಪುಜವೆ ದೀಪಕನ್ನ ಒನಸಂಡ ಇರ್ನ ದಾದಾ ಸ್ಪೆಷಲ್ ಮೂಜ್ಜನ ಐಡುಲ್ಲಾರು ರೈಡರ್ ಬ್ರದರ್ ಒಲ್ಲಾರು ನೈನೇಶ್ ಬಂಗೇರ ಹಲೋ ಅಲ್ಲ ಬತ್ತಿರತ್ತ ನೈನೇಶ್ ಅನ್ನೆ ಹಲೋ ಹಾಯ್ ಎಂಚೊಲ್ಲಾರು ಲೈವ್ಗು ಸ್ವಾಗತ ಎರೆಗು ಎಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ಈರೆಂಚ ಉಲ್ಲಾರು ಎಕಡ್ ಕೇಂಡೆ ಅತೇನು ಕುಡಕೇನೊಂದುಲ್ಲ ನೈನೇಶ್ ಬ್ರದರ್ ಎಂಚ ಉಲ್ಲಾರು ಒನ ಸಾಂಡೆ ದಾದಾ ಸ್ಪೆಷಲ್ ಇನ್ನಿ
ಹೆದರಿ ಲೋಕ ಇಲ್ಲದೆ ವಿಡಿಯೋ ಡಿಲೀಟ್ ಮಾಡಿದ ವೈರಲ್ ಡಿಲೀಟ್ ಭವ್ಯ ರಾಣಿ. ಅವಂದಂದು ಹೆಚ್ಚಿನ ಅವಸ್ಥೆ ಮಾರೆ. ಅಂದಿಯ ಜಗ್ಗು ಅಣ್ಣ ಪೋಡಿಗೆ ಹೆಂಚಿನ ಪೋಡಿಗೆ ಮಾರೆ ಮಂಡೆ ಬೆಚ್ಚ ಹಾಕೊಂಡಿತ್ತೆ. ಯಾನ್ ಲೈವ್ಗು ಬತ್ತೆ ಅಣ್ಣ. ಬಲೆ ಬಲೆ ನೈನೇಶ್ ಅಣ್ಣ ಬಲೆ ಬಲೆ ಸ್ವಾಗತ ಲೈವ್ಗು ಈರ್ ಪನ್ಲೆ ನೈನೇಶ್ ಜೆತ್ತಿನ ಯಾವು ಲಕ್ಲೆ ಲಡ್ಡು ಉಂಡುದು ಜೆಪ್ಪುಲೆ ಇಜ್ಜಿಂಡ ಗ್ಯಾಸ್ಟ್ರಿಕ್ ಆವು ಪಂಡ್ ಯಾನ್ ಪನಡೆ ಆರು ಕಮೆಂಟ್ ಮಾಡ್ತಂದ್ರ ಮೆಸೇಜ್ ಮಾಡ್ತಂದ್ರಲ್ಲ ಅದು ಜೆತ್ತೊಂದೇ ಅಲ್ಲೇರ ಯಾನ್ ಲಕ್ಕದೆಂಬೆ ಕಂಡು ಓ ದೇವರೇನೆ ಅಲ್ಲಿ ಯಾರು ಪನೊಂದುಲ್ಲೇರು ದೀಪಕನ್ನ ಯಾನ್ ಲಕ್ಕದೆಂಬೆ ಕಂಡು ಪನೊಂದುಲ್ಲೇರು ಯಾವ ಅನ್ಪುಜಿ ನನ್ನ ಆರು ಲಕ್ಕದೇರು ಇರ್ ಲಕ್ಕದಾರತೆ ನೈನೇಶನ್ನ ಉಣಾಸ್ ಮಲ್ಪಲೆ ಅವೇ ವೈರಲ್ ಆಪ್ ನನ್ನೇ ಕಷ್ಟ ಇಟ್ಲ ಡಿಲೀಟ್ ಮಲ್ತದಿರತ್ತೆ ಪ್ರೈವೇಟ್ ಮಲ್ಪೊಡಿತ್ತಂಡು ಅವಂದು ಜಗ್ಗ ನಾವು ದಾದಿ ಗೊತ್ತಿನಪ್ಪ ಫಸ್ಟ್ ಆತೆ ಎಂಕ್ಲ ಗೊತ್ತಿಜ್ಜಾಂಡು ಅಂಡ ಏನ್ ದಾಲ ಪಂತಿಜ್ಜಿ ಡಿಲೀಟ್ ಮಲ್ಪುಂಡು ದಾಲ ಪಂಡಿಜ್ಜಿ ಎಂಕ್ಲ ಪ್ರೈವೇಟ್ ಪೂರ ಮಲ್ಪರ ಆಪುಂಡು ಎಂಕ್ಲ ಗೊತ್ತಿಜ್ಜಾಂಡು ನಾನು ಒಂಜಿ 2 ದಿನ ವೆಯ್ಟ್ ಮಲ್ಪಡುಂದು ಇತ್ತೇನು ದಾಲ ಆಪುಂಡ ತೂಕಂದ ಆಲು ಏನಡ ಕೇಂಡೋಳು ಮನೆ ಇತ್ತುಜಿ ಅಪ್ಪಗನ ಡಿಲೀಟ್ ಮಲ್ತು ಬಿಡಿಯೋಳು ಅಡೇ ಅಂಡು ಚಾಪ್ಟರ್ ಮುಗ್ಗಿಂಡವು ಒಂಜಿ 2 ದಿನ ಒಂಜಿ ಟೈಮ್ ಇಪ್ಪುನಂಡ ಎಂಚಂಡಲ ಐನಂಡಲ ತೂದು 2 ಅಂಡಲ ಕೇಂದಂಡಲ ಮಲ್ಪುರ ಎತ್ತುಂಡು ಎಂಕ್ಲ ಬೊಕ್ಕ ಗೊತ್ತಾಯಿನಿ ಏನೇ 2 ದಿನ ವೀಡಿಯೋ ದೀಪೆದೆ ಏನಂಡ ಓ ತಾಳ್ಮೆಜ್ಜ ಅವೇ ದಾದ ಅಲ್ಪ ಅದಕ್ಕೆ ಏನು ವೀಡಿಯೋ ಎಲ್ಲ ಪಂತೈತೆ ತಾಳ್ಮೆಜ್ಜಿಂದು ತಾಳ್ಮೆ 10 ದಿನ ವೀಡಿಯೋ ಇತ್ತು ನನಗೆ ಒಂಜಿ 2 ವಾರ ವೀಡಿಯೋ ಇತ್ತುಂಡವು ಐದು ಬೊಕ್ಕಾತ ಡಿಲೀಟ್ ಮಾಡ್ತೀನಿ ಈರು ಮನೆ ಪಂದಿನ ಈರ್ನ ತಪ್ಪು ಒಂದು ಎಂಕ್ ದಾದ ಅಲ್ಪನು ಯಾನ ಪನೊಡ್ಚಿ ಬಂಡಲ್ಲ ಮತ್ತು ಡಿಲೀಟ್ ಮಲ್ಪರ್ಚಿ ಬಂಡಲ್ಲ ಯಾನೇನೆ ಎಂಕೆನ ಇರ್ತೋಲು ಡಿಲೀಟ್ ಮಲ್ಪು ಬಣ್ಣೆ ಇಟ್ಟಂತಲೇ ಯಾನ್ ಡಿಲೀಟ್ ಮಲ್ಪುನ್ ಪಂತ್ ಜಾತೆ ಯಾನೊಂದು ಐಟನ್ ಶೇಪ್ ಆಯತ್ತೆ ಯಾನಾಂಡ ಹೊರ ಪಂತೆ ಇತ್ತೆ ಡಿಲೀಟ್ ಮಲ್ಪುನ್ ಬೊಡ್ಚಿಂದು ಪಂತೆ ಯಾನು ಕೂಡ್ಲೆ ಡಿಲೀಟ್ ಮಲ್ಪುಂದು ಎಲ್ಲ ಪಂತಜಿದಲ್ಲ ಬಿಗ್ ಬಾಸ್ ಶುರು ಆಯ್ಬೇಕ ಲೈವ್ಗೆ ಬರ್ರೆ ಐಜಿ ಅವೇನಿತ್ತುದು ಬಾಕಿ ಅಂದೆ ಓಕೆ ಓಕೆ ಆಂಡತ್ತೆ ಬಿಗ್ ಬಾಸ್ ಆಂಡತ್ತೆ ನನ್ನ ಬಲ್ಲೆ ಲೈವ್ಗು ನನ್ನ ದಿನಾಲ ಬರಂದಿಪ್ಲೆ ಎಂಕ್ಲು ಲೈವ್ ಮಲ್ಪನೆ ಸುಮಾರು ಸಮಯ ನೆಟ್ವರ್ಕ್ ಇಜ್ಜಿ ಚೆಬಕ ಸುಮಾರು ದಿನ ಒಂಜಿ ವಾರ ಕರೀನ ಅಂದ ಚೈನಿ ಬರ್ತೇನೆ ಲೈವ್ ಮಲ್ತೇನೆ ಪೂರ ಜಗ್ಗಣ್ಣ ಒಂಜಿ ವರ್ಷದ ಆವಡೆ ವಾಚ್ ಅವರ್ ಕಂಪ್ಲೀಟ್ ಆವಡ 1 ಇಯರ್ ವಾಚ್ ಟೈಮ್ ಕಂಪ್ಲೀಟ್ ಆವಡೆ ಸವಿತಕ್ಕ ಬರ್ತೀರಾ ಹಾಯ್ ಅಣ್ಣ ಅಕ್ಕ ಬಲೆ ಬಲೆ ಸವಿತಕ್ಕ ಸ್ವಾಗತ ರೇಗ ಲೈವ್ಗು ಎಂಚೊಲ್ಲರ ಒಣಸಂಡೆ ದಾದಾ ಸ್ಪೆಷಲ್ ಒರಿ ಎಡ್ಡೆ ಅನಾಗ ಕಲ್ಲು ಪಾಡ್ಯರ ಸುಮಾರು ಜನ ಉಲ್ಲೇರು ಅವೆಲ್ಲ ತರೇಕ ದೇತೊನ್ನೆರೆ ಬಲ್ಲಿ ಒಂದು ಜಗ್ಗನ ಕರೆಕ್ಟ್ ಪಂಡಾರೀರು ಅಂಚನೆ ಜನಕ್ಲೆಗ್ ಏನ ಆಲ್ತಂಡಲ್ಲ ಪನ್ಪೇರು ಸಾಲ ಮಲ್ಪರ್ ಲಾಭ ಜೈಕ್ ನಮ್ಮನ್ನ ಲೈಫು ನಮ್ಮ ಎಂಚ ಬದುಕು ಅಂಚ ನಮ್ಮ ಬದುಕೊಂದಿಪ್ಪೋಡು ಒರಿ ಪನ್ಪೆನ್ ಸೈಯರ್ ಲಾಪುಜಿ ಕೇನೆ ಕಡ್ಲೆ ಸವಿತಕ್ಕ ಕೇನೆ ಕಡ್ಲೆನಾ ಕೆ ಸೂಪರ್ ಮಾರೆ ಒಂಜಿ ವರ್ಷದ ಉಲಾಯ ಅವಡಿಜ್ಜಿಂದ ಲೆಸ್ ಆಪುಂಡು ಒಂದೊಂದು 5 ವರ್ಷದ ಉಲಾಯ ಒಡತೆ ಜಿಂದ ಲೆಸ್ ಆಪುಂಡು
अब लेसन बक्का आप जा जगन बक्का अकाउंट आप जा ಬುಕ್ಕ ವಿಡಿಯೋ ಪಾಡೊಂದಿತ್ತನಲ್ಲ ಅಪ್ಲೋಡ್ ಮಲ್ತನಲ್ಲ ಲೆಸ್ಸ ಒಂದೆಪ್ಪುಂಡ ಎಂಚ ಪೂರ ಕೆನಾರ ಬಲ್ಲಿ ಅತೆ ಲೈವ್ಡು ಇಲ್ಲ ಕರೆಕ್ಟ್ ನೆಟ್ವರ್ಕ್ ಇಜ್ಜಂಡಿ ಜಿಂಡ ಸಾಧಾರಣ ಲೈವ್ ಡಾಂಡಲ್ಲ ವಾಚ್ ಅವರ್ ಆಪ್ 4 ಜನ ಹಿಡಿದುಳ್ಳಾರು ನಿಗ್ಲೆಗ್ ಮಲಯಾಳಿ ಬರ್ಪುಂಡೆ ಯಾನ್ ಮಲಯಾಳಿ ಪಾತೆರ್ವೆ ನಿಂಗ ಎಲ್ಯ ಎಂಗನೆ ಉಳ್ಳಾರಿ ಎಂದು ಕರಿ ಎಂಕುಲು ಹುಷಾರುಲ್ಲ ಕರಿ ಬಟಾಟೆ ಅಲ್ಲ ಬಟಾಟೆ ಆ್ಯಂಡ್ ಟೊಮೆಟೊ ಅವು ಅರ್ಥ ಆಪುಂಡು ಕೆಲವು ನೈನೇಶನ್ನ ಪೂರ ವಾಪಸ್ ರಿಟರ್ನ್ ಪಾತೆರ ಆಪುಜಿ ಕೆಲವು ಅರ್ಥ ಆಪುಂಡತ್ತೆ ಮಸ್ತ್ ಕೆಲವು ಮಾತ್ರ ಒಂಜೊಂಜಿ ಶಬ್ದ ಬೊಕ ಜಾಸ್ತಿ ಪಾತೆರ ಗೊತ್ತಾಪುಜಿ ಐನು ಜನ ಐಡುಳ್ಳಾರು ಏರುಳ್ಳಾರು 4 ಜನ ಸತೀಶಣ್ಣ ಹಾಯ್ ಲೈಕ್ ಕೊರ್ತೆ ಬಲೆ ಬಲೆ ಸತೀಶಣ್ಣ ಎಂಚೊಲ್ಲರಿ ಏತು ದಿನ ಸತೀಶಣ್ಣ ತೂ ಅಂದೆ ಲೈವ್ಗೆ ಸ್ವಾಗತ ರೇ ಗೊನಸಾಂಡೆ ಸತೀಶಣ್ಣ ದಾದಾ ಸ್ಪೆಷಲಿನಿ ಸತೀಶಣ್ಣ ಶಾಂತಮಾರಿಗೆ ಬರ್ತಿತ್ತಾರ ಸತೀಶಣ್ಣ ಪಾತೆರಂದೆ ಏತು ದಿನ ಅಂಡು ಮಾರ್ರಿ ಏರವ 5 ಜನ ಒಡೆಗ್ ಪೋತಾರ ಮಾರ್ರೆ ಸುದ್ದಿ ಇಜ್ಜಿ ಅತ್ತುರುಡು ಸಿಕ್ಕೇರತೆ ಇರು ಅತ್ತುರುಡು ಓಲಿತಾರೆ ಇರು ಅತ್ತುರುಡು ತಿಕ್ಕಿನತೆ ಅಂದಂದು ಹಿಡ್ದು ಒಕ್ಕ ಸುದ್ದಿ ಇಜ್ಜಿ ಮಾರೆ ಅತ್ತೂರು ಜಾತ್ರೆ ಮುಗ್ಯೋಡಾಂಡು ಲೈವ್ ಮಲ್ಪಡಂಡ ಏನ್ ತುಯ್ಯರು ಹತ್ತುರುಡು ಇತ್ತಾರತ್ತ ಇರು ಹತ್ತುರುಡು ಬಿರಿಯಾನಿ ತಿನ್ನೊಂದಿತ್ತಾರತ್ತೆ ಯಾನ್ ಚರ್ಮುರಿ ಮಾರೊಂದಿತ್ತೆ ಇರ್ ಚರ್ಮುರಿ ಮಾರೊಂದಿತ್ತಾರ ಚೆಕ್ಕಾರ್ ಎಕಡೊಂಜಿ ಬತ್ತಿರು ಮಾರ್ರೆ ರೈಡರ್ ಯಾನ್ ಹತ್ತುರುಡು ಪುಗ್ಗ ಮಾರೊಂದಿತ್ತೆ ಬಂಡೇರು ಆರ್ಲ ತಿಕ್ಕಿಜೇರು ಈರು ಚರ್ಮುರಿ ಮಾರೊಂದಿತ್ತಾರೆ ಈರ್ಲ ತಿಕ್ಕಿಜಾರು ನಿಖಿಲ್ ಪೂರ ಶಾಂತ ಮಾರಿ ಮುಗಿಬೇಕ ಬನಂದಲ್ಲ ರಿಜ್ಜಿ ಇತ್ತೆಲ್ಲ ಒಳ್ಳೆರ ಅವಳು ಅಂಗಡಿ ಪೂರ ಉಂಡು ನಿಖಿಲೇನು ಬಿಡಿಯಾರ ಅಂದ ಅದೇ ಉಂತು ತೋಡು ತೆಲ್ಪ್ಲೆ ಸತೀಶಣ್ಣ ಅವನ ಸಾಂಡ ಇರ್ನದ ಅದ ಸ್ಪೆಷಲಿನಿ
ನಿಗಲ್ ಬತ್ತಂಡ ಫ್ರೀ ಕೊರಡ ಆಪುಂಡತ ಅಂಚ ಮನೆ ಇತ್ತಿಜ್ಜಿ ಓ ಅಂದ ಇಜ್ಜಿ ದುಡ್ಡು ಕೊರ್ತು ಆತ ಇರೆಗ್ ಇಲ್ಲ ಚರ್ಮುರಿಗೆ ಏತ್ ರೂಪಾಯಿ ಇತ್ತನೆ ಯಾನಂಜಿ 5 ರೂಪಾಯಿ ಹೆಚ್ಚ ಕೊರ್ತು ಆತೆ ಒನಸಾಂಡ ಸ್ಪೆಷಲ್ ಕೋರಿ ತೆತ್ತಿ ಆ ಕೋರಿ ತೆತ್ತಿಯ ಖಾಲಿ ತೆತ್ತಿಯ ದಾದಾವು ಕೋರಿ ತಾನೆ ತೆತ್ತಿಯ ಎಂಗ್ಲೆ ಫ್ರೀ ಬರ್ಚಿತ್ತು ಸತೀಶ್ ಅನ್ನ ಕೊಡ್ತುವೆ ಮಾರ್ರೆ 50 ರೂಪಾಯಿ ಏನು 80 ರೂಪಾಯಿ ಕೊಡ್ತುವೆ ರೀ ಈಗ 50 ರೂಪಾಯಿ ಆಯ್ತಾ 60 ರೂಪಾಯಿ ಕೊಡ್ಪೇದೇನು 10 ಜಾಸ್ತಿ ರೀ ಟಿಪ್ಸ್ ಇರ್ ಮಣಿತು ಜರತ್ತ ಕೋರಿ ಬೊಕ್ಕ ತೆತ್ತಿ ಓ ಅಂಚನೆ ಕೋರಿಲ ತೆತ್ತಿಲ್ಲ ಒಟ್ಟಿಗೆ ಅಲ್ದಾರ ಅವು ತೆತ್ತಿ ಕೋರಿಡ ಎತ್ತಂಡ ಐಟೆ ಕೋರಿಡು ಒರಂಬ ಜನ ಐಡಿಡುಲ್ಲಾರು 11 ಲೈವ್ ಮಲ್ಪ ಸುಮಾರು ದಿನ ಅಡಕ ಒಂದು 2 ವಾರ ಒಂದು ವಾರ ತೆತ್ತಿ ಕೋಡೆದ ಕೋರಿ ನಿತ್ತ ಕೋಡೆ ಕೋರಿ ತೆತ್ತಿದಿತ್ತು ನಾವೇ ನಿನಗೆ ಕೋರಿನ ಕೆರಿಯರ ಅಂದಿನಿ ಅತೆ ಕೋಡೆ ತೆತ್ತಿದಿತ್ತು ನಾವು ನಿನಗೆ ಕೋರಿನ ಕೆರಿಯರು 10 ಐಡು 10 ಯಾರದ 10 ತೆಲ್ಕೆ ಬರ್ಪಣ ಸತೀಶ ನಮ್ಮೆಂಚಲ್ಲಾರ ಹುಷಾರಲ್ಲಾರ ಬೊಕ್ಕ ಇರ್ನ ಏರವು ಬಾಬಾ ಶಾಂತಮಾರಿಗೆ ಬರ್ತಾರ ಸತೀಶ್ ಅನ್ನ ಒಡೆಗೆ పోతారు ಪೂರ ಪಾತೆರ ಅಂದೆ ಮಸ್ತ್ ದಿನ ಅಂದಿಯೇ ಎರ್ರೆಜ್ಜಿನಿ ಎಕಡೆ ಇತ್ತೇರು ಅಗ್ಲ ಪೂರ ಪೋಯರ ಅಂದು ಏರ 5 ಜನ ಬರ್ಪೇರು ಮಾರ ಐಡಿಗೆ ಎದುರು ಬರ್ಪುಜೇರು ಶಾಲಿನಿ ಪೂಜಾರಿ ಹಾಯ್ ಅಕ್ಕ ಪನೊಂದುಲ್ಲೇರು ಶಾಲಿನಿ ಅಕ್ಕ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಲೈವ್ ಸ್ವಾಗತ ರೆಗ್ ಫಸ್ಟ್ ಟೈಮ್ ಬರ್ತೀನಿ ಹಾಯ್ ಎಂಚೆಲ್ಲರಕ್ಕ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲಿ ಮನಸ್ ಮಂತರೆ ದಾದ ಕಜ್ಜಿಪು ಅಕ್ಕ ಬತ್ತಂಡವೆ ಬತ್ತನ್ ಅಕ್ಕ ಫಸ್ಟ್ ಟೈಮ್ ಬತ್ತಿನಾರು ಸ್ವಾಗತ ರೆಗ್ ಸುಸ್ವಾಗತ ಅಮ್ಮ ಜತೊಂದೇರು ಬಾಬಾ ಜತೊಂದೆ ಅಮ್ಮಲ ಬಾಬಲ ಜತೊಂದೇರ ಓ ಅಂಚ ಎಂಚ ಉಲ್ಲಾರು ಕೇಳೊಂದುಲ್ಲೇರು ಶಾಲಿನಿ ಅಕ್ಕ ಎಂಕ್ಲು ಹುಷಾರುಲ್ಲ ಐರ ಎಂಚ ಉಲ್ಲಾರು ಒನಸಾಂಡೆ ಶಾಲಿನಿ ಅಕ್ಕ ದಾದ ಸ್ಪೆಷಲ್ ಇರೇಗು ಬಕ್ಕ ಪನೋಡು ಇರ್ ಪನೋಡು ಎಂಕ್ಲು ನೋಡು ಪನ್ಲೆ ಇರ್ ಪನ್ನೋಡು ಎಂಕ್ಲು ಕೇನೋಡು ಎಂಕಲ್ನದ ಅಲೆಜ್ಜಿ ಮಸ್ತ್ ದಿನ ಎಂಕ್ಲ ಲೈವ್ ಬರಂಡ ಒಲ್ಪ ಇಲ್ಲ ಮೂಲೆ ಕಾರ್ಲಾಡೆ ಕಾರ್ಲದ ಬರಿಟು ಇನ್ನು ಬಸ್ ಸ್ಟ್ಯಾಂಡ್ ಬರಿಟ ಅಂದಿ ಅಂದು ಇರ್ ಪನ್ಲೆ ಕಾರ್ಲದ ಬರಿಟು ಬಂದ್ರೆ ಇನ್ನು ಬಸ್ ಸ್ಟ್ಯಾಂಡ್ ಬರಿಟ ಅಣ್ಣನ ಮೋನೆ ಒಂಜಿ ತುಯ್ಯ ಯಾನು ವಿಡಿಯೋಡು ಥ್ಯಾಂಕ್ ಯು ಅಕ್ಕ ಅವನಲ್ಲೇ ಅಂದೆ ಇಜ್ಜಾವ್ ಯಾನೆ ಬನ್ನಿ ಅಮ್ಮ ಬೊರ್ಚಿ ಬಂಡ ಬರ್ಪನೆ ಇಜ್ಜಾವೆ ಬನ್ನಿ ಯಾನೆ ಬಂಡದ ವಿಡಿಯೋ ಮಲ್ತನಾಲ್ ಇಜಿಂಡ ಏಪಗು ಬರ್ರ ಪುರ್ಸೊತ್ತುಂಡು ಒಂಜಿ ಇಪ್ಪಡೊಂಜಿ ಶಾಂತ ಮಾರಿದ ಅಲ್ಪ ಇಪ್ಪಡ್ ಕೇನ್ ಬೆರತ್ತ ಅಂಜ ಒಂಜಿ ಅಲ್ಪಂಡಲ ಇಪ್ಪಡಂದು ಅಲ್ಪಂಡಲ ಒಂಜಿ ಮೋನೆ ಇಪ್ಪಡ ಒಂಜಿ ನೆನ್ಪತೆ ಯಾನ ಏಪ ಬತ್ತನ ಇಜ್ಜೆ ಎನ್ನ ಮೋನೆ ಉಂಡು ಒಲ ಉಂಡು ಬರಿಟ್ ಅಂಡ ಎದುರು ಬತ್ತನ ಮುರಣಿ ಶಾಂತ ಮಾರಿದ ನೆನಪಗವು ಶಾಂತ ಮಾರಿಡ ಒಂಜಿ ಮೋನೆ ಬತ್ತನತ್ತೆ ನಂಚ ಶಾಲಿನಿ ಅಕ್ಕ ತೆಲ್ತೊಂದುಲ್ಲೇರು ಮಸ್ತ್ ದಿನ ಕೆಣಂತೆ ದಕ್ಕನಕ್ಲು ಮೋನದ ಜಪ್ಪಲೆ ಹಾ ಪನೊಂದುಲ್ಲೇರು ದಾದ ಅಂದ್ ಗೊತ್ತುಜಿ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಗೊತ್ತುಜಾರನ ದಾದಾ ಸ್ಪೆಷಲ್ ಅಂದು ದಿನಾಲ ದಾದ ಪಿರಾವಡಿ ಪುನ್ಗೆ ಅಂದ ಐಕೆ ಮುರಾನಿ ಎದುರು ಬರ್ತೀನಿ ಇದುಲೆ ಐಕೆ ಆನೆ ಎದುರು ಬರ್ತೀನಿ ದಿನಾಲ ದಾದದೆ ಪಿರಾವಡಿ ಪುನ್ನು ಎದುರ್ಲ ಬರೋಡ ಪುಂಡು
ಹೇಮಕ್ಕ ಬರ್ತೀರ ಗುಡ್ ನೈಟ್ ಒಂದೊಂದೇ ಬರ್ತೀರಾರು ಹೋಯ್ತಾ ತಿನ್ನಾರೆ ನಾರಿತ್ತೆ ಬರ್ತೀನಿ ಬಿಗ್ ಬಾಸ್ ಮುಗ್ಗಿಂಡಿ ನನ್ನ ಬಲ್ಲೆ ಲೈವ್ ಬಿಗ್ ಬಾಸ್ ಮುಗಿಂಡು ನನ್ನ ಬರ್ಪೇರಾರು ಎಂಕ್ಲೆ ಬರ್ಪು ಜಾತಿ ಎಂಕಲ್ ಮತ್ತೆ ಹೇಮಕ್ಕ ಜಾತ್ರೆ ಪೂರ ಅಂಡ ಜಾತ್ರೆ ಬರ್ರವಂತೀರು ಮರ ಮುರಾಣಿ ಗುಡ್ ನೈಟ್ ಹೇಮಕ್ಕ ಅವನಂದುಲೇ ಸತೀಶ್ ಚೆನ್ನ ಇಲ್ಲ ನೆಟ್ವರ್ಕ್ ಇದ್ದಿತ್ತು ಬರ್ಪನಿದ್ದು ಲೈವ್ ಸುಮಾರು ದಿನ ಲೈವೇ ಮಲ್ತಿದ್ದಿ ಇನ್ನು ಗೊತ್ತಕ್ಕ ಇನ್ನು ಲೈವ್ ಮಲ್ಪಲೆ ಬಂಡೆ ನೆಟ್ವರ್ಕ್ ಉಂಡೈತೆ ಒಂದು ಈ ಮಲ್ಲೊಂದು ಏನೇ ಏನೇನು ಮಲ್ಲ ಈ ಪಂಡು ಧ್ಯಾನ್ ಲೈವ್ ಮಲ್ಪಡ ಈ ನೆಟ್ವರ್ಕ್ ಇದ್ದು ಬಿಡೊಂದು ಬರತ್ತಾ ಐಕ್ ಬನ್ನಿ ಮತ್ತೆ ಎಂಚಿನ ಪೊಕ್ಕಡೆ ಗುಡ್ ನೈಟ್ ಸತೀಶ್ ಅನ್ನ ಅವನಂದುಲೇ ಹೇಮಕ್ಕ ಹೇಮಕ್ಕನ ಜಾತ್ರೆ ಪೂರ ಮುಗ್ಗಿಂಡೆ ಇರು ಒಲ್ಲರಿತ್ತೆ ಲೈವ್ ಮಲ್ತಿಜಿಂದ ಒಡೆಗು ಬರ್ಪುನೆ ಅಂಕುಲು ಅವನಂದುಲೇ ಸತೀಶ್ ಅನ್ನ ಇಲ್ಲಾಗೆ ಒಲೆ ಸತೀಶ್ ಅನ್ನ ಯಾನ ಪಂತೆ ಅಕ್ಕ ಅನ್ನಡ ಜಾತ್ರೆ ಉಂಡು 4 ದಿನ ಅಂದು ಅಂದೀರ್ ಪಂತಾರೆ ಮಕ್ಕ ಯಾನ ಪಂತೆ ಕನ್ನಡ ಜಾತ್ರೆಗ್ ಉಂಡು 4 ದಿನ ಅಂದಂದು ಪಂತಾರು ಏನಲ್ಲಿ ಇಜ್ಜು ಮಾರೆ ಅಮ್ಮನ ಅಲ್ಪನೆ ಎಲ್ಲಾರ ಓ ಅಮ್ಮನೆಲ್ಲಾಡುಲ್ಲಾರ ನಿಗ್ಲೇಗ್ ಕೈತಾಲೆ ಹತ್ತೂರು ಅಣ್ಣ ಕೈತಾಲೆ ದೂರ ಉಂಡು ದೂರ ಉಂಡು ಸತೀಶ್ ಅಣ್ಣ ಕಾರ್ಲಾಡ್ಲ ದೂರ ಪೋಡತ್ತೆ ಕೈತಾಲೆ ಇಜ್ಜಿ ಈರ್ನ ವಿಡಿಯೋ ತುಯ್ಯ ಅನ್ನ ನನ್ನ ಅಂಡಲ್ಲ ಲೈವ್ಡು ಎದುರು ಬಲೆ ಇಜ್ಜಿಯ ಲೈವ್ಡು ಏಪಲ್ಲ ಎದುರು ಬರ್ಪೆ ಮಕ್ಕ ಅಂಡ ಮೂಲು ನೆಟ್ವರ್ಕ್ ಇಜ್ಜತೆ ಅಂಚೆ ಬರ್ಪುಜ್ಜಿ ಐಕ್ ಪಿರಾಡಿಪ್ಪುನು ಇರ್ತು ಯಾರಂದ್ರೆ ಅನ್ನ ಅವೆಲ್ಲ ವಿಡಿಯೋ ಬರ್ಪೆಲ್ಲ ಲೈವ್ಡು ಬರ್ಪೆ ಕರೆಕ್ಟ್ ನೆಟ್ವರ್ಕ್ ಇತ್ತನ ಬರ್ಪೆ ಜಿನ ಬರ್ಪುಜಿ ಅಂತ ಪೊಕ್ಕಡ್ದಾಯ್ ಸಂಪನ್ನೆ ಮತ್ತೆ ಪುರ್ರ ಈ ಕಂಡಾಟೆ ಉಂಡು ಪುರ್ರ ಪಂಡ ಕೆಲ ಸಮಯ ಅಂಡತ ಬರಂದೆಂಚ ಓ ದೇರೆನೆ ಒಂದು ಜಾಸ್ತಿ ಅಂಡು ಪುರ್ರ ಆಂಡ ಸುಮಾರು ಸರ್ತಿ ಅಂಡಿ ಒಂದು ಲೆಕ್ಕ ಅಲ್ಪರ್ನೆ ಪುಜಿ ಇರ್ನ ದುಂಬು ಪೂರ ಮೂಜಿಯೇ ಸರ್ತಿ ಇತ್ತುಂಡು ಒಂದು ಕೆಲ ಸಮಯದ ಬಾಕಿ ಇತ್ತನತೆ ಲೈವ್ ಇಜ್ಜತೆ ಅಂಚೆ ಅದು ಒಂದು ಸುಮಾರು ಸರ್ತಿ ದಾಂಡು ಏರವೇನ್ ಲೆಕ್ಕ ಅಲ್ಪುನು ಇಪ್ಪಡು ಲೆಕ್ಕ ಅಲ್ಪರ ಪುಚ್ಚಿ ಇದು ತೆಲ್ಪರೆ ಪೂರ ಜನ ಪೋಯರ ಅಂದು ಮಾರ್ರೆ ಆಯ್ತು ಸೌಂಡ್ಗೆ ಎಂದು ಎಂಚಲ್ಲಾರು ರಾಕೇಶ್ ಬ್ರದರ್ ಸುಮಾರು ಸಮಯ ಅಂಡತ್ತೆ ಎರಡು ಪಾತೆರ ಅಂದೆ ಹುಷಾರುಲ್ಲಾರೆ ದಾದಾ ಸ್ಪೆಷಲ್ ಒಣ ಸಾಂಡ ಇರ್ನ ಲೈವ್ ಸ್ವಾಗತ ರೇಗ ಲೈಕ್ ಜನ ಲೈಕ್ ಕೊರ್ಲೆ 4 ಜನ ಒಲ್ಲೆ ರೇಮಕ್ಕ ಸತೀಶನ್ನ ಓಲರ್ ಹತ್ತುರದ ಜಾತ್ರೆ ಮುಗ್ಗಿಂಡು ರಾಕೇಶ್ ಅನ್ನ ಕೋಡೆಗ್ ಎಂಡ್ ಹತ್ತುರದ ಜಾತ್ರೆ ಕೋಡೆಗ್ ಮುಗ್ಗಿಂಡು ಮಾಲ್ ಇಜ್ಜಿ ಅತ್ತ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಮಾಲ್ ಪೂರ ಖಾಲಿ ಮಾಲ್ ಪೂರ ಖಾಲಿ ನಾನು ಒಂದೇ ತಿನ್ನೋಡು ಸತೀಶನ್ನ ಬಚ್ಚಂಗಾಯಿ ಉಂಡು ಸಾಂತ್ ಮಾರಿದ ಅವು ಹೀರೆ ಕೊರಿಯಾರು ಮೂಲ ಇತ್ತು ಮರಿ ಮುಗ್ಗಿದಿನದಾದ ಅನ್ ಗೊತ್ತುಜ್ಜಿ ಸಾಂತ್ ಮಾರಿದ ಬಚ್ಚಂಗಾಯಿ ಮೂಜಿ ಜನ ಐಡುಲ್ಲ ರೇಮಕ್ಕ ಪೋಯರ ಅಂದ್ ಸತೀಶ್ ಅನ್ನ ಉಲ್ಲೇರು ಆರು ಶಾಲಿನಿ ಅಕ್ಕ ದೂರ ಪೋಯರು ಆರ್ಲ ಪೋಯರ ಅಂದ್ ಏರ್ಲ ಇಜ್ಜಿತ್ತೆ ಹತ್ತೂರ್ದಾನೆ ಹತ್ತೂರೋಡು ಕಾಣತ್ತಿನೇರು ಬಚ್ಚಂಗಾಯಿ ಓಕೆ ಟ್ಯಾಂಕ್ಸ್ ಇರೇಗು ದೊಡ್ಡ ಜನ ಐಡುಲ್ಲಾರು
ಮೂಜಿ ಜನ ಐಡೆಡ್ ಉಳ್ಳಾರು ಏರ್ ಉಳ್ಳಾರು ಕಮೆಂಟ್ ಬರಲಿ ಪಾತಿರ್ಲಿ ಬೇಗ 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 ಪಾತಿರ್ಲಿ. ರಾಕೇಶ್ ಅಣ್ಣ ದೂರಪ್ಪ ಯಾರಿರು ಅಂದು ಸತೀಶ್ ಅಣ್ಣ ಕರೆಕ್ಟ್ ಅಂಡಾರು ಮಾತ್ರ ನಿಗಲ್ನ ಲೈವ್ ಇಜ್ಜಿಂಡ ಯಾನ್ ಮದಿಮೆ ಅಂಡಲ್ಲ ಗೊತ್ತ ಪೂಜೆ ಆತ ಏರೆಗ್ಲ ಅಂಚ ಮಲ್ಪೊಡ್ಚಿ ಮಾರೆ ಲೈವ್ ಇಜ್ಜಿನಲ್ಲ ಒಂಜಿ ಪನ್ಲೆ ಮಾರೆ ಅವೇ ಓಯ್ ಸತೀಶ್ ಅಣ್ಣ ಗೊತ್ತಾ ಅಂತ ಮದ್ಮೆ ಮಾಡ್ಚಿ ಲೈವ್ ಇಜ್ಜಿಂಡಲ್ಲ ಒಂಜಿ ಪನ್ಲೆ ಮಾರೆ ಹೆಂಗ್ ಬಾರಿ ಬೇಜಾರು ಆಪುಂಡು ಮದ್ಮೆ ಬಂಡಿ ಜಾರಡ ಬೇಜಾರು ಪಂಡ ಬಾರಿ ಬೇಜಾರು ಆಪುಂಡು ಇರ್ ಮದ್ಮೆ ಬಂಡಿ ಜರ್ಡ ಬುಲ್ಪರ್ನೆ ಆಪುಂಡು ಮಾರೆ ಮದ್ಮೆ ಒಂಜಿ ಪನಂದೆ ಒಂಜಿ ಆವಡ್ಚಿ ಲೈವ್ ಇಜ್ಜಿಂಡಲ್ಲ ಇನ್ಸ್ಟಾಗ್ರಾಮ್ ದಂಡಲ ಒಂಜಿ ಪನ್ಲೆ ಮದ್ಮೆ ಒಂದು ಶಾಲಿನಿ ಸಿಸ್ಟರ್ ಹಾಯ್ ಹಾಯ್ ಪನ್ಲೆ ಪನ್ಲೆ ಬೊಕ್ಕದ ಆಲೆಜ್ಜಿ ಬೊಕ್ಕ ಪೂರ ಈರ್ ಪನೋಡು ಎಂಕಲ್ ಕೇನೋಡು ಪನ್ಲೆ ಬೇಗ ಬೇಗ ಪನ್ಲೆ ಸತೀಶ್ ಅಣ್ಣ ತೆಲ್ಪೊಡ್ಚವೆ ಮದಿಮೆ ಅಂಚ ಪನಂದೆ ಆವಡ್ಚಿ ಮಾರ್ರೆ ಶಾಲಿನಕ್ಕೆ ಎಂಕ್ಲು ಹುಷಾರುಲ್ಲ ಅವು ಶಾಲಿನಿ ಅತ್ತ ಶಾಯಿನಿ ಪೂಜಾರಿ ದಾದಂದೆ ಗೊತ್ತಾಗ ಶಾಯಿನಿ ನಾನು ಶಾಲಿನಿ ಬಂಡೆ ಎಕಡೆ ಬರ್ತೀನಾರತ್ತ ಏನಂದೆ ಗೊತ್ತಾಗ ರಾಜೀವಿ ಅಕ್ಕ ಬರ್ತೀರ ಓ ರಾಜೀವಿ ಅಕ್ಕ ಬಲೆ ಬಲೆ ಹಾಯ್ ರಾಜೀವಿ ಅಕ್ಕ ಎಂಚೊಲ್ಲಾರು ಬಾರಿ ಅಪೂರ್ಪ ರಾಜೀವಿ ಅಕ್ಕ ಈ ವರ್ಷ ಪಾತಿರ್ದಜಿ ರಾಜೀವಿ ಅಕ್ಕಡ ಎಂಚ ಉಲ್ಲಾರ ರಾಜೀವಿ ಅಕ್ಕ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಲೈಕ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಲೈಕ್ ಕೊರ್ಚಾಡು ಲೈಕ್ ಕೊರ್ಲೆ ಇರೇಗ ಒಂಜಿ ಪನೋಡೆ ದಾಯಗ್ ಪಂಡ ಕಾಸು ಇರೆಡ ಉಂಡು ಅತೆ 3 ಲಕ್ಷ ಅಂದಂದು ಇರೇಗ ಮದಿಮೆಗ್ ಕಾಸು ಬೋರ್ಡ್ ಅಂಡ ಇರೆಂಕ್ ಮದಿಮೆಗ್ ಪನೋಡೆ ಜಿನ 3 ಲಕ್ಷ ಏನಡನೆ ಪುಂಡತೆ ಎಂಚ ಉಲ್ಲಾರ ಪೂರ ಅನ್ಕೇನಂದುಲೆ ರಾಜೀವಿ ಅಕ್ಕ ಹಾಯ್ ಸತೀಶ್ ಅಣ್ಣ ಪನಂದುಲೆ ರಾಜೀವಿ ಅಕ್ಕ ಯಾನ್ ಕುಡ ಊರುಗ್ ಪೋದು ಬತ್ತೀನಿ ಪನಂದುಲೆ ರಾಜೀವಿ ಅಕ್ಕ ಇರು ಊರುಗ್ ಬರ್ನ ಪನ್ಪಿನೆಜ್ಜಿ ಮಾರೆ ಊರುಗ್ ಬೋದು ವಾಪಸ್ ಪೋಯ್ಬೇಕ ಪನ್ಪಿನ ಅದೇ ರಾಜೀವಿ ಅಕ್ಕ ಹಾಯ್ ರಾಜೀವಿ ಅಕ್ಕ ನಮಸ್ತೆ ಬನಂದುಲೆ ಸತೀಶ್ ಅಣ್ಣ ತುಲೆ ರಾಜೀವಿ ಅಕ್ಕ ಊರುಗ್ ಬರ್ನ ಪನ್ಪುಜೇರು ಊರುಡ್ದು ಪಿರ ಪೋಯ್ಬೇಕ ಪನ್ಪುನಿ ಯಾನ್ ಊರುಗ್ ಬತ್ತು ಪೋಯೆ ಅಂದ್ ಊರುಗ್ ಬತ್ತನ ಪಾರ್ಟಿಗೇನು ಮತ್ತೆ ಐಕ್ ಮೆಗ್ದಿಗ್ ಆಕ್ಸಿಡೆಂಟ್ ಆತುಂಡು ಸ್ಕೂಟಿಡು ಓ ಅಂಚೆ ಬತ್ತೀನಿ ದಾದ ಆತುಂಡು ರಾಜೀವ್ ಅಕ್ಕ ದಾದ ಆತುಂಡು ಓಲ್ ಆಕ್ಸಿಡೆಂಟ್ ಆಯ್ನ ಎಂಚ ಒಲ್ಲೆರಿತ್ತೆ ಎಂಕುಲ್ ಪೂರ ಸೂಪರ್ ಪನಂದುಲ್ಲೇರು ಸತೀಶ್ ಅಣ್ಣ ಅಂದಂದು ರಾಜೀವ್ ಅಕ್ಕ ಉಲ್ಲಾರೆ ದಾದ ಆತುಂಡರೆಗ್ ಮೆಗ್ದಿಗ್ ಎಂಚ ಉಲ್ಲೆರಿತ್ತೆ ಓಲ್ ಆಕ್ಸಿಡೆಂಟ್ ಆಯ್ನ ಕಾರು ಆಪರೇಷನ್ ಆತುಂಡು ಅಂದೆ ದಾದಾ ಆತುಂಡು ರಾಜೀವಿ ಅಕ್ಕ ಅಂದ್ಕೇನಂದುಲ್ಲೇರು ಸತೀಶ್ ಅಣ್ಣೆಲ್ಲ ಓಲೆ ಆಕ್ಸಿಡೆಂಟ್ ಆಯ್ನೆ ರಾಜೀವಿ ಅಕ್ಕ ರೋಡ್ ಕುಲ್ಲಾದೇರು ಉಚ್ಚಿಲಾಡೆ ದಾದಾ ಗಾಡಿಯಾ ಬೇತೆ ಗಾಡಿ ಅಲ್ಲ ಬೇತೆ ಗಾಡಿ ದಾದೆ ಅಂಚ ಇರು ಊರಿಗೆ ಬತ್ತಿತ್ತಾರತೆ ಪದ್ನಾಜೆಕ್ ಪೋದು 24 ರಿಟರ್ನ್ ಬೈದೆ ಪನೊಂದುಲ್ಲೇರು ಅಂದೆ ಇತ್ತೆ ಓಲ್ಲೇರು ಇಲ್ಲಾಡು ಉಲ್ಲೇರ ಮೆಗ್ದಿ
2026 ಮಸ್ತ್ ಆಕ್ಸಿಡೆಂಟ್ ಮಾರ್ರೆ ಅಂದಿ. ಅಂದಂದು ಮೀ ಅಡೆ ಒಂದು 2-3 ಸರ್ತಿಗೆ ಎಂಡದೆ ಫಸ್ಟ್ಗೆ ಜನವರಿ ಡೇ ಪೂರ ಆಕ್ಸಿಡೆಂಟ್ ಪೂರ ಇಪ್ಪತ್ತೇಳುಗೂ ಜಗನ್ನಾಥಪುರಿಕ್ ಪೋವರೆ ಫ್ಲೈಟ್ ದ ಟಿಕೆಟ್ ಅದು ಇತ್ತುಂಡು. ಓ ಕ್ಯಾನ್ಸಲ್. 27ಗೂ ಜಗನ್ನಾಥಪುರಿಕ್ ಪೋದು ಕೋಡೆ ಬತ್ತೀನಿ ಅಂದೆ. ಕೋಡೆ ಪೋದು ಬತ್ತಾರೆ. ಕೋಡೆ ಪೋದು ಬತ್ತಾರತ್ತೆ. ಜಗನ್ನಾಥಪುರಿಕ್ ಪೋದು ಕೋಡೆ ಬತ್ತೀನಿ. ಇತ್ತೆ ಎಂಚ ಉಲ್ಲೇರು ರಾಜೀವ್ ಅಕ್ಕ ಅನ್ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ. ರಾಜೀವ್ ಅಕ್ಕ ಇತ್ತೆ ಇರ್ನ ಮೆಗ್ದಿ ಎಂಚ ಉಲ್ಲೇರು ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು. ಲೈವ್ ದ ದಿನಾಲ ನೆನಪು ಆವೊಂದು ಇತ್ತುಂಡು. ಲೈವ್ ದ ದಿನಾಲ ನೆನಪು ಆವೊಂದಿತ್ತುಂಡು ರಾಜೀವ್ ಅಕ್ಕಗ ಅಂದೆ. ಎಂಕುಲ್ಲ ಲೈವ್ ಮಲ್ಪಂದೆ ಸುಮಾರು ದಿನ ಅಂಡಿ ರಾಜೀವ್ ಅಕ್ಕ. ಒಂಜಿ 2 ವಾರ ಆಂಡ ತೋಜುಂಡು ಲೈವ್ ಮಲ್ಪಂದೆ ಮುಲ್ಲ ನೆಟ್ವರ್ಕ್ ಕರೆಕ್ಟ್ ಇಜ್ಜತೆ ಅಂಚ. ರೋಷನ್ ಬ್ರದರ್ ನಮಸ್ತೆ. ಲೈವ್ಗೆ ಸ್ವಾಗತ ರೇಗ ಎಂಚಲ್ಲ ರೊನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ. ಲೈವ್ ಇಜ್ಜಿಂಡ ನೈಟ್ ಎಂಕ್ಲ ಬೇಜಾರು ಆ ಒಂದು ಇತ್ತುಂಡು ಅಂದೆ ಸತೀಶ್ ಅನ್ನ ಬೇಜಾರು ಆಪುಂಡತೆ ಮುಲ ನೆಟ್ವರ್ಕ್ ದಾನೆ ಸಮಸ್ಯೆ ಆಪುಂಡು ಮಾರೆ. ಎಂಕ್ಲೆಗ್ಲ ಲೈವ್ ಇಜ್ಜಿನ ಬೇಜಾರು ಆಪುಂಡು ದಾದ ಮಲ್ಪುನ ಗೊತ್ತಾಪುಜಿ ಕರೆಕ್ಟ್ ಇಲ್ಲ ನೆಟ್ವರ್ಕ್ ಇತ್ತಿನ ಮಲ್ಪೊಲ್ಲಿ. ಬೇನೆ ಉಂಡು ಸತೀಶ್ ಪನೊಂದುಲ್ಲೇರು ಅಂದೇ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಬೇನೆ ಉಂಡು ಗೆತ್ತೆ. ಕೋಡೆ ಸ್ಟಿಚ್ ದೆತ್ತೇರಿಗೆ ಬೇನೆ ಉಂಡುಗೆ ಮಸ್ತ್ ಒಂದೇ. ಹಾ ಸತೀಶ್ ಕಿಶೋರಣ್ಣ ಎಂಚೊಲ್ಲಾರು. ಸಣ್ಣ ಕಿಶೋರಣ್ಣ ದಾದಾ ಸ್ಪೆಷಲ್ ಗಿನಿ ಚೂರಾಂಡಲ ಲೈವ್ ಬರಂದೆ ಕುಲ್ಲೊಡ್ಚಿ. ಓಕೆ ರಾಜೀವ್ ಅಕ್ಕ ಬರ್ಕ ನನ್ನವೇ. ಕಮ್ಮಿ ಆಪುಂಡು ಬೇಗ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಬೇನೆ ಕಮ್ಮಿ ಆಪುಂಡು ಬೇಗ ಕಮ್ಮಿ ಆವಡು ಬೇಗ ಕಡಿಮೆ ಆವಡು ಆರ್ನ ಬೇನೆ ಐನ್ಯಾತ್ ಬೇಗ ಕಾರ್ ಪೂರ ಸರಿ ಆವಡು ಅತೆ ಸತೀಶ್ ಅನ್ನ. ಕಿಶೋರಣ್ಣ ಯಾನ್ ಉಲ್ಲೆ ಪನೊಂದುಲ್ಲೇರು. ಓಕೆ ಕಿಶೋರಣ್ಣ ಎಂಚಲ್ಲಾರ್ಗೆ ನನ್ನ ಆವಡಾತೆ ಅವನಸ್ ನನ್ನ ಆವಡೆ ಜೋಕ್ಲು ಎಂಚಲ್ಲಾರು ಕಿಶೋರಣ್ಣ. ಓಕೆ ಸತೀಶ್ ಥ್ಯಾಂಕ್ ಯು ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಐನ್ಯಾತ್ ಬೇಗ ಹುಷಾರ ಆವಡು ರಾಜೀವ್ ಅಕ್ಕ ರವೆ ಮೆಗ್ದೀರ್ನ. ಜಗನ್ನಾಥಪುರ ಇಡ್ಲ ನಿಗಲ ಲೈವ್ ಉಂಡತುಯೆ ಇಜ್ಜೆ ರಾಜೀವ್ ಅಕ್ಕ ಎಂಗ್ ಲೈವ್ ಮಲ್ಪಂದೆ 2 ವಾರ ಆದಿಪ್ಪೊಡು. ನೆಟ್ವರ್ಕ್ ಇಜ್ಜಿ ಅತೆ ಬೊಕ ಮಂಡೆ ಬೆಚ್ಚ ಆಪುಂಡು. ಬೊಕ ಲೈವ್ ಮಲ್ಪುನೆ ಜೀನಿಯವರ ತೂಕ ಅಂದ್ ಲೈವ್ ಮಲ್ತುನು ಐತು ಪೊರ್ತು ಮಲ್ತೆ ಆಂಡ್ ಅಂದೆ ಅಂದಿಯೆ ಥ್ಯಾಂಕ್ ಯು ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಓಕೆ ವೆಲ್ಕಮ್. ಅವೇ ರಾಜೀವ್ ಅಕ್ಕ ವಿಡಿಯೋ ಎಲ್ಲ ತೂತು ಜರ ಅಂದತೆ ಬಿಸಿ ಇತ್ತಾರ ಅಂದ್ ಕಮೆಂಟ್ ಇಜ್ಜಾತೆ ಜಿಂಡರ್ ಕಮೆಂಟ್ ಪಾಡ್ ಬರತ್ತ ವಿಡಿಯೋಡ್ಗು ಇನ್ನ ಕಮೆಂಟ್ ಲ ತುಯಿಜಾನ ಇಟ್ಲ ವಿಡಿಯೋಡು. ಐಂಜನ ಐಡುಡುಲ್ಲ ರೇರವು
ಮೂಜಿ ಜನ ಉಳ್ಳಾರು. ವನಸಾಂಡ ದಾದ ಸ್ಪೆಷಲ್ ಕೇನೊಂದುಲ್ಲ ರೇಮಕ್ಕ. ಸ್ಪೆಷಲ್ ದಾಲೆಜ್ಜಿ ಸ್ಪೆಷಲ್ ದಾಲೆಜ್ಜಿ ಟೊಮೆಟೊ ಬೊಕ ಬಟಾಟೆನಿ. ಟೊಮೆಟೊ ಬಟಾಟೆ ಏಮಕ್ಕ ಅನ್ನಗ್ ದಾದ ಸ್ಪೆಷಲ್ ಅವೇ ಸತೀಶನ ಟೊಮೆಟೊ ಎಲ್ಲ ಬಟಾಟೆ ಬೊಕ್ಕ ಸ್ಪೆಷಲ್ ಇನಿ ದಾಲೆಜ್ಜಿ. ಹೇಮಕ್ಕ ಗಡಿಗೆ ಗೊರ ಒಡೆಗ್ ಪೋಪುನು. ಹೇಮಕ್ಕ ಇರ್ ಗಲಿಗೆ ಗೊರ ದೂರ ಪೋಪುನ್ಕ್ ಏನೊಂದುಲ್ಲೆ ಸತೀಶನ್ನೆ ಆರೋಲ ವನಸ್ ಮಲ್ಪರ ಪೋದಿಪ್ಪೊಡು ಸತೀಶನ್ನ ಅರ ವನಸ ಆತುಜಿ ಅಂದ ಇತ್ತೆ ವನಸ್ ಮಲ್ಪರ ಪೋದು ಬತ್ತೇರ್ ಇತ್ತೆ ಬತ್ತೇರಾರು. ಹೇಮಕ್ಕ ಬಾಲೆಂಚೊಲ್ಲೆರಿರ್ನ 4 ಜನ ಉಲ್ಲಾರ ಐಡುಡು. ಹೇಮಕ್ಕ ಕೂಡ ಪೋಯೆರ ಉಲ್ಲೇರ ಎನ್ನ ಮಗೆ ಬುಡ್ಪುಜಿ ಅನ್ನ ಪನಂದುಲ್ಲೆ ರೇಮಕ್ಕ. ಎನ್ನ ಮಗೆ ಬುಡ್ಪುಜೆಗೆ ಹಸ್ಬೆಂಡ್ ಎಂಚ ಉಲ್ಲೆರ್ ಹೇಮಕ್ಕ ಅಂದ್ಕೆ ಏನೊಂದುಲ್ಲೆರ್ ಸತೀಶನ್ನೆ. ಹೇಮಕ್ಕ ಇರ್ನ ಹಸ್ಬೆಂಡ್ ಎಂಚ ಉಲ್ಲೆರ್ ಸತೀಶನ್ನೆ ಕೇನೊಂದುಲ್ಲೆರ್ ತುಲೆ. ಹಸ್ಬೆಂಡ್ ಸರಿ ಉಲ್ಲೇರ್ ಪನಂದುಲ್ಲೆರ್ ಸತೀಶನ್ನ ಹಸ್ಬೆಂಡ್ ಸರಿ ಉಲ್ಲೇರ್ ಪಂಡೇರ್ ತುಲೆ. ಹೌದಾದ ಸರಿ ಹೇಮಕ್ಕ ಹೌದಾದ ಸರಿ ಸರಿ ಉಲ್ಲೇರ್ ಪಂಡರತೆ ಹೌದಾದ ಸರಿ ಸತೀಶನಕ್ಕೆ ಏನೊಂದುಲ್ಲೇರ್. ಪೂರ ಸರಿ ಉಲ್ಲೇರ್ ಮಾಲ್ ಇಜ್ಜಿ ಆತೆ ಮಸ್ತ್ ದಿನಾಂಡ್ ಮಸ್ತ್ ದಿನಾಂಡ್ ಎಡ್ಡೆ ಸತೀಶನ ನನ್ನ ಮಾಲ್ ಬಿಡೋಲ್ಲತ್ತೆ ಮಸ್ತ್ ದಿನಾಂಡ್ ಅತ್ತೆ ಮಾಲ್ ಇಜ್ಜಿ ಅಂದೆ ಮಾಲ್ದ ನೆನಪೆ ಆಪುಜಿ ನನ್ನ ಬುಡ್ದು ಬುಡ್ಕವೇನು ನನಾಂಡಲ ಎಡ್ಡೆ ಅಪ್ಪನ ತೂಕ ಸತೀಶನ್ನ ಮಾಲ್ ಬುಡ್ಕ ಮಾಲ್ ಬುಡ್ದು ಎಂಚ ಆಪುಣು ತೂಕ ಇನಿಲ ಇಜ್ಜಿ ಆತೆ ಅಂದಿ ನಮ್ಮ ಬುಡ್ಕ ಮಾಲ್ ಬುಡ್ಕ ಇತ್ತೆ ಮಾಲ್ ಇಜ್ಜಾತೆ ಅಂಚ ಮಾಲ್ ಬುಡ್ಕ ಮಾಲ್ ತಿಕ್ಕಂಡ ಕುಡ ಪರ್ಕ ನಾಲ್ ದಿನ ಮಾಲ್ ಇತ್ತುಂಡು ಇತ್ತೆ ಸರಿ ಉಲ್ಲೇರು ಅನ್ನೊಂದುಲ್ಲೇರು ಹೇಮಕ್ಕ ಅಲ್ಲೇ 4 ದಿನ ಮಾಲ್ ಇತ್ತುಂಡಿಗೆ ಅಂಚ ಅಪ್ಪಗ ಸರಿ ಇತ್ತು ಜೇರಿ ಇತ್ತೆ ಸರಿ ಉಲ್ಲೇರು ಪನ್ನೊಂದುಲ್ಲೇರು ಹೇಮಕ್ಕ ಪಾಪ ಮಾರೆ ಉಮೇಶನ್ನೆ ನೆರವೇರಿರೇಗ್ ಕಾಮಿಡಿ ಆತುಂಡು ಹೇಮಕ್ಕನೊಂಜಿ 4 ದಿನ ಮಾಲ್ ಇತ್ತುಂಡು ಇತ್ತೆ ಸರಿ ಉಲ್ಲೇರು ಅಲ್ಲೇ ಬತ್ತೇರಾರು ಹಾಯ್ ಪನ್ನೊಂದುಲ್ಲೇರು ಅಂದೇ ಉಮೇಶನ್ನ 4 ದಿನ ಸರಿ ಇತ್ತು ಜಾರಿಗೆ ಮಾಲ್ ಇತ್ತುಂಡಿಗೆ ಇತ್ತೆ ಸರಿ ಉಲ್ಲಾರಿಗೆ ತೂಲೆ ಯಾರು ಪನ್ಪುನವ್ಲು
ಲೈಕ್ ಕೊರನಾಗ್ಲು ಲೈಕ್ ಕೊರ್ಲೆ ಆರ್ಲ ಲೈವ್ಗ್ ಬತ್ತೀರ ನನ್ನಂದು ಹೆಂಗ್ ಗೊತ್ತಾಂಡು ಈರ್ ಪಂಡರತ್ತೆ 4 ದಿನ ಮಾಲ್ ಇತ್ತುಂಡು ಅಪ್ಪ ಸರಿ ಇತ್ತು ರಿತ್ಯ ಸರಿ ಉಳ್ಳೇರು ಐಕಾರ್ ಸರಿ ಉಳ್ಳೇನ್ ಪನರ ವತ್ತನ್ ಅಲ್ಲ ಕೇನೊಂದುಲ್ಲೇರು ಮಾಲ್ ಉಂಡಕ್ಕೆ ಏನೊಂದುಲ್ಲೇರು ಇಜ್ಜು ಮೆಷನ್ನ ಮಾಲ್ ಇಜ್ಜಿ ಅವೇ ಸತೀಶನೆಲ್ಲ ಕೇನೊಂದುಲ್ಲೇರು ಮಾಲ್ ಇಜ್ಜಿ ದಾದ ಅಲ್ಪುನಿ ഞാൻ പൻപുൻ മാൽ നാന ബൊർച്ചി ബുಡ್ಕ ಮಾಲ್ದ ವಹಿವಾಟೆ ಬೊರ್ಚಿ ಇನ್ನೆನ್ನು ನಿಗ್ಲು ಒರಿಯರಿ ಮಾಲಿಜ್ಜ ಕೇನಾಗ ಕೂಡ ಮಾಲ್ದ ನೆನ್ಪಾಪುಂಡು ಉಮೇಶನ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೇವೆ ಬೊಕ್ಕ ತೂಕ ಅದಲ್ಲ ಮಾಲ್ದ ವ್ಯವಸ್ಥೆ ಮಲ್ಪರ ಆಪುಂಡ ತೂಕ ಎಲ್ಲೆ ತೂಕ ಬರು ಮಾಲ್ ಬತ್ತಂಡೆ ಬೋಡಿತ್ತಂಡೆ ಏನಿಲ್ಲ ಬರು ಸತೀಶ್ ಅನ್ನ ಕಂತು ದಿಲೆ ಯಾನ್ ಬರ್ಪೆ ಬನಂದುಲ್ಲೇರು ಉಮೇಶ್ ಅನ್ನೆ ತೆಲಿ ಉಂಡಕೇನಂದುಲ್ಲೆ ರೇಮಕ್ಕ ತೆಲಿ ಉಂಡು ಮಾಲ್ ಇಜ್ಜಾತಿ ಮಾಲ್ ಕನತ್ತಿದಿ ಉಮೇಶನ್ನೆ ಬರ್ಪೇರಿಗೆ ಬೊಕ್ಕ ಹೇಮಕ್ಕ ಎಂಕ್ ನೆರುವೇರು ಮಾರೆ ಯಾನ್ ಮಾಲ್ ಕನತ್ತಿದ್ದು ಆರ್ ಬಿಡೆ ಬತ್ತೆರ್ಡ ಎಂಕ್ ನೆರ್ಪಾಯಿ ಲೆಕ್ಕ ಮಲ್ಪುವರ ಅಂದಿರುತ್ತೆ ಅರ್ ಬೊಕ ಎಂಕ್ ನೆರುವೇರು ಆಜಿ ಜನ ಐಡುಡುಲ್ಲಾರು ಮಾಲಿತ್ತಂಡ ಪಾತೆರ ಒಂದಿಪ್ಪೆರಿತೆ ಮಾಲಿಜ್ಜಾತೆ ಚೇರ್ಲ ಮನೆ ಪೂಜೆರು ಒಂಜಿ ಫುಲ್ಲು ಕನತ್ತದು ದೀಲೆ ಬನಂದುಲ್ಲೆರ್ ಉಮೇಶನ್ನೆ ಏರು ಎತ್ತು ಜನಕ್ಕ ಉಮೇಶನ್ ಎಂಕ್ಲೈರೆಗ್ಲ ಯಾವ ಒಂಜಿ ಫುಲ್ಲು ಯಾವ ಜಾಂದ ಮಾರೆ ಅಲ್ಪ ಕೋರಿದ ಕಟ್ಟ ಉಂಡ ಅನ್ನ ಇಜ್ಜಿ ಎಮ್ಮಕ್ಕ ಕೋರಿದ ಕಟ್ಟ ಮುರಾಣಿ ಆಂಡ್ ಮುರಾಣಿ ಇತ್ತುಂಡು ಪೋಯ್ ತಿಂಗಳು ಡಿಸೆಂಬರ್ ಇತ್ತುಂಡು ನನ್ನ ಇಜ್ಜಿ ನನ್ನ ಲೇಟ್ ಉಂಡು ನನ್ನ ಮೇಟ್ ದೇಗ್ ಕೋರಿಂಡ ಎಮ್ಮಕ್ಕ ಇಲ್ಲಾಡ್ ಕೋರಿಂಡೆ ಇರೇಗ್ ಫುಲ್ಲು ಕೊರಂಡ ಎಂಕುಲು ಒಡೆಗ್ ಪೋಪುನ್ ಬೊಕ್ಕ ಬನಂದುಲ್ಲೆ ಸತೀಶನ್ನೆ ಉಮೇಶನ್ನ ತುಲೆ ಸತೀಶನೇ ಬನಂದುಲ್ಲೇರು ಇರೇಗ್ ಫುಲ್ಲು ಕೊರಂಡ ಬೊಕ್ಕ ಎಂಕುಲು ಒಡೆ ಪೋಪುನೊಂದು ಎಂಕು ಒರಿಯಾಗೆ ಅರೆಗು ಒರಿಯಾಗೆಗೆ ಫುಲ್ಲು ಅಂಜನ ಮೂಜಿ ಜನಕ್ಕೂ ಮೂಜಿ ಫುಲ್ಲು ಬೋಡು ಮೂಜಿ ಫುಲ್ಲು ಕನಕ ಮೂಜಿ ಸತೀಶ್ ಅನ್ನಾಗ್ಲ ಆಪುಂಡು ಎಂಕಲ ಆಪುಂಡು ಉಮೇಶ್ ಅನ್ನಾಗ್ಲ ಆಪುಂಡು ಮುಲ್ಪ ಉಂತುದುಂಡು ಕಟ್ಟ ಅಲ್ಪ ಉಂತುದುಂಡೆ ಮೂಲು ಆಪುಂಡು ಮೂಲು ಪಂಡ ಟೈಮ್ ಕೊರ್ದಿಪ್ಪೇರು ಆ ಟೈಮ್ದೆಲ್ಲ ಯಾವಡು ಅಂಚಿತ್ತೆ ಮಲ್ಪರ್ನ ಹೆಜ್ಜ ಎಮ್ಮಕ್ಕ ಕಟ್ಟ ಉಂತದೇರ ಎಮ್ಮಕ್ಕ ಯಾನ್ ಪಂಡೆ ಬನ್ಲೆ ಕಟ್ಟ ಮಲ್ಪಲೆ ಆ ಪಂಡ ಎಂಕುಲು ಬಾರುಗು ಪೋಯಿ ಪನೊಂದುಲ್ಲೇರು ಪೋಯಿ ಬಾರಿಗೆ ಪೋಯಿ ಸತೀಶ್ ಅನ್ನ ಇತ್ತೆ ಬೇಗ ಪೋಯಿ 11 ಗಂಟೆ ಮಟ್ಟ ಉಂಡತ್ತೆ ತೊಂದ್ರೆ ಇಜ್ಜಿ ಗಂಟೆ ಆತು ಜಾತ ಮೊಬೈಲ್ ಕಟ್ಟ ಇಜ್ಜಿ ಒಲ್ಪಲ್ಲ ಮೊಬೈಲ್ ಕಟ್ಟ ಉಂಡಿ ಮೊಬೈಲ್ ಕಟ್ಟ ಉಂಡು ಸತೀಶ್ ಅನ್ನ ಇಂಚಿ ಪೂರ ಉಂಡು ಅವನ ಗೊತ್ತಾಬ್ ಜಾತಿ ಮೊಬೈಲ್ ಕಟ್ಟ ಪೂರ ಒಂದಿಪ್ಪುಂಡು ரெண்டு ஜன உள்ள ரைடு
ಒಣ ಸಾಂಡ್ ಒಣ ಸಾಂಡ್ ಮೆಷನ್ನ ಒಣ ಸಾಂಡ್ ಎಂಕ್ಲೆಗ್ ಟೊಮೆಟೊ ಸಾಂಬಾರ್ ಟೊಮೆಟೊ ಬಟಾಟೆ ಇರೇದಾದ ಮೆಷನ್ನ ಉಮೇಶನ್ನಾಗ ಹೇಮಕ್ಕಾಗ ದಾದ ಕಜಿಪು ಓಕೆ ಗುಡ್ ನೈಟ್ ಪನಂದುಲ್ಲೆರ್ ಹೇಮಕ್ಕ ಓಕೆ ಓಕೆ ಹೇಮಕ್ಕ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಗುಡ್ ನೈಟ್. ಸಿರಿ ಬೈಲ್ಡ್ ಉಂಡು ಕಟ್ಟ ಎಲ್ಲೆ ಒಂಜಿ ಎಲ್ಲೆ ಉಂಡೆ ಸಿರಿ ಬೈಲ್ಡ್ ಸತೀಶನ್ನ ಗುಡ್ ನೈಟ್ ಪನಂದುಲ್ಲೆರ್ ಹೇಮಕ್ಕ ಗುಡ್ ನೈಟ್ ಹೇಮಕ್ಕ ಪನಂದುಲ್ಲೆರ್ ಸತೀಶನ್ನೆಲ್ಲ. ಗುಡ್ ನೈಟ್ ಹೇಮಕ್ಕ ಇರೇಗ್ಲ. ಥ್ಯಾಂಕ್ಸ್ ಲೈವ್ಗೆ ಬರ್ತಿನೈಕ್ 4 ಜನ ಐಟುಡುಲ್ಲಾರು. ಅತ್ತುರುಡು ಕೋಲ ಇಜ್ಜಿ ಅನ್ನ ಕೋಲ ಇಪ್ಪೊಡಿ ಕೋಲ ಏಪ ಅಂದ್ ಗೊತ್ತುಜ್ಜಿ ಕೋಲ ಉಂಡತೆ ಏಪ ಅಂದ್ ಗೊತ್ತಾಯ್ಜಿ ಕೋಲಗ್ ಬಲೆ ಸತೀಶ್ ಅನ್ನವೇ ಹಾವು ಬರ್ಪೆ ಬಲೆ ಬಲೆ ಇರ್ ಶಾಂತ್ ಮಾರಿ ಬರೋಡಿತ್ತನ್. ಓ ರಾಜೀವ್ ಅಕ್ಕ ಬತ್ ಲೈಕ್ ಕೊರಿಯ ಓಕೆ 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 ರಾಜೀವ್ ಅಕ್ಕ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಗ ಇರ್ ಇತ್ತೆ ಲೈಕ್ ಕೊರ್ನ್ಯತೆ ರಾಜೀವ್ ಅಕ್ಕ ಒನ ಸಾಂಡ ಇರ್ನ ರಾಜೀವ್ ಅಕ್ಕನ ದಾದ ಸ್ಪೆಷಲ್ ಇನಿ ಅಂದಿ ಕಾಲ್ ಬರ್ತನ ಅಂದೆ ಓಕೆ ವೆಜ್ಜ ಇರಗ್ ವೆಜ್ಜು ಚಳಿ ಇಜ್ಜಿ ಅತ್ತೆ ಇಜ್ಜಿ ಸತೀಶ್ ಅನ್ನ ಚಳಿ ದಾಲ ಚಳಿ ಇಜ್ಜಿ ಚಳಿ ಪೂರ ಆಂಡು ಚಳಿ ಮುಗ್ಗಿಂಡು ಅಲ್ಲಿ ರಾಜೀವ್ ಅಕ್ಕ ಬನೊಂದುಲ್ಲೆರ್ ಚಳಿ ಉಂಡು ಬನೊಂದುಲ್ಲೆರ್ ಇಂಚಿ ಚಳಿ ಇಜ್ಜಿ ಕಮ್ಮಿ ಆತನಿತ್ತೆ ಮಸ್ತ್ ಚಳಿ ದಾಲ ಇಜ್ಜಿ ಕಡಿಮೆ ಉಂಡು ಚಳಿ ಮಸ್ತ್ ಕಮ್ಮಿ ಆತನಿತ್ತೆ ಚಳಿ. ಇನಿ ಒಂತೆ ಉಂಡು ಅಂದೆ ಇಂಚಿ ಇಜ್ಜಿ ಕಮ್ಮಿ ಆತೆ ಮಸ್ತ್ ಕಮ್ಮಿ ಆತನ ಚಳಿ ಇತ್ತನವೆ ಬೊಲ್ಪು ಕೊಂಚು ಅಂತ ಚಳಿ ಪುಂಡತೆ ಕಾತ್ ಮಲ್ಲ ಮಲ್ಲ ಚಳಿ ದಾಲ ಇಜ್ಜಿ ರಕ್ಷಿತನ ಸ್ಟಾರ್ ಚೇಂಜ್ ಆಯ್ಲೆಕ್ಕ ನಿಕ್ಲೆನಲ್ಲ ಸ್ಟಾರ್ ಚೇಂಜ್ ಆವಡು ಓಹೋ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ ಇರ್ನ ಆಶೀರ್ವಾದ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಈಗಲ್ಲ ಪೂರ ಆಶೀರ್ವಾದ ಅವೇ ಅಂದು ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ರಾಜೀವ್ ಅಕ್ಕ ಇರ್ನ ಬ್ಲೆಸ್ಗ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಸತೀಶ್ ಅನ್ನಗಲ ಥ್ಯಾಂಕ್ ಯು
ಥ್ಯಾಂಕ್ಸ್ ದಾಯಿ ಮಾತೆರ್ಲ ಎಡ್ಡೆ ಅವಡು ಖುಷಿ ಆಪುಂಡು ಅವಂದಿ ರಾಜೀವ್ ಅಕ್ಕ ಮಾತೆರ್ಲ ಎಡ್ಡೆ ಅವಡು ಖುಷಿ ಇಪ್ಪುಂಡು ಮಾತೆರ್ಲ ಖುಷಿ ಟಿಪ್ಪೋಡು ಸತೀಶ್ ಅನ್ನೆಲ್ಲ ಲೈಕ್ ಮಲ್ತೊಂದುಲ್ಲೇರು ಮಾತೆರ್ಲ ಖುಷಿ ಟಿಪ್ಪೊಡು ಎಂಕುಲು ಎಡ್ಡೆ ಆವಡು ರಾಜೀವ್ ಅಕ್ಕಲ ಎಡ್ಡೆ ಆವಡು ಅಂದ್ ಮಾತೆರ್ಲ ಎಡ್ಡೆ ಆವಡು ಮಾತೆರ್ಲ ಎಡ್ಡೆ ಆವಡು ಸತೀಶ್ ಅನ್ನ ಅಂದ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದ್ ಮಾತೆರ್ಲ ಎಡ್ಡೆ ಆವಡು ರಾಜೀವ್ ಅಕ್ಕ ಮೆಗ್ದಿ ಗಾಡಿ ಆಕ್ಸಿಡೆಂಟ್ ಆಂಡತೆ ಎದುರ್ದ ಹೂ ಗಾಡಿ ಎದುರ್ದ ಗಾಡಿ ಮಲ್ಲ ಗಾಡಿಯ ಬೈಕ್ ಅದಾದ ಮೂಜಿ ಜನ ಉಲ್ಲ ರೈಡ್ ಏರ್ಪುರ ತ್ಯಾಜಿ ಜನ ಮೂಜಿ ಜನ ಉಲ್ಲಾರು ಯಾನ್ ಉಲ್ಲೆ ಪನೊಂದುಲ್ಲೆ ಸತೀಶ್ ಅನ್ನ ಇರುಲ್ಲಾರು ತೋಜಿಂಡೆ ಎಂಕ್ ಸತೀಶ್ ಅನ್ನ ಇರುಲ್ಲಾರ ಅವ್ಲು ಬೊಕ್ಕ ಮೂಜಿ ಜನ ಇರುಲ್ಲೆರ್ ಗೊತ್ತುಜ್ಜಿ ರಾಜೀವ್ ಅಕ್ಕ ಒಡೆಗ್ ಪೋಯೆರ್ ಅವೇ ರಾಜೀವ್ ಅಕ್ಕ ಒಡೆ ಪೋಯೆರ್ ಅಂದ್ ಗೊತ್ತಾಪುಜಿ ಸತೀಶ್ ಅನ್ನ ಅರೆ ಕಾಲ್ ಬರ್ಪುಂಡತೆ ಕಾಲ್ ಬತ್ತಂಡ ತೋಜುಂಡು ಇಲ್ಲ ಕೈತಲ್ ಕೋಲ ಇನಿ ಕೇನೊಂದುಂಡು ಅಂದೆ ಕೋಲ ಪಾರೆಜ್ಜ ಸತೀಶ್ ಅನ್ನ ಪೋಪುಜಾರ ಇರು ಕೋಲಾಗ್ ಇಲ್ಲ ಕೈತಲ್ಲತೆ ಪಾರೊಂಡ ಬಾರಿ ಕೋಲ ಮಾರ ಈ ಸರ್ತಿ ಜಾಸ್ತಿ ಆತೆ ಕೋಲ ಇಜ್ಜಿ ಕೋಲ ಪೂರ ಪಿರ ಇರ್ ಕೋಲ ಪೂರ ಪಿರಾನ ಪೋಪುಜಾರತೆ ಈ ವರ್ಷ ಮಸ್ತ್ ಕೋಲ ಮಾತ ಕಡೆ ಎಟ್ಲ ಕೋಲ
ರಡ್ಡು ಜನ ಉಲ್ಲ ರೈಡ್ ಏಲೆಗ್ ಕೋಲ ಉಂಡು ಅಂಡ ಪೋಪೆ ಏಲೆಕ ಓಲು ಏಳೆಕ್ ಓಲ್ ಕೋಲ ಅಡೆ ಪೋಪರ ಎಲ್ಲ ತಿಕ್ಕ ಓಕೆ ಕಾಲ್ ಪೂರ ಬರೊಂದುಂಡು ಗುಡ್ ನೈಟ್ ಸತೀಶ್ ಬೊಕ್ಕ ಸುರೇಂದ್ರ ಗುಡ್ ನೈಟ್ ಓಕೆ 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 ರಾಜೀವ್ ಅಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಎಲ್ಲ ತಿಕ್ಕ ಎಲ್ಲೆ ಬಲೆ ರಾಜೀವ್ ಅಕ್ಕ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ನೈಟ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ್ಲ ಓಕೆ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ನನ ಏರ್ಲ ಇಜ್ಜಿ ಅನ್ನ ಪೋಯ್ ಅಂದು ಓಕೆ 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 ಬಾಯ್ ಬಾಯ್ ಪನೊಂದು ರಾಜೀವ್ ಅಕ್ಕ ಎಲ್ಲೆ ಬಲೆ ಅವೆ ನನವೇ ಲೈವ್ ಡೈಲಿ ಲೈವ್ ಮಲ್ಪರೆ ಟ್ರೈ ಮಲ್ಪೆ ಆಂಡ ಆಪುಂಡು ದಾದ ಮಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಎಲ್ಲೆ ಬಲೆ ಸತೀಶ್ ಅನ್ನ ಓಕೆ ನಮಲ ಪೋಯತ್ತೆ ಎಲ್ಲ ಎಜ್ಜರತ್ತೆ ನನ್ನ ಎಲ್ಲ ತಿಕ್ಕ ಸತೀಶ್ ಅನ್ನವೇ ಎಲ್ಲೆ ಬಲೆ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಎಲ್ಲೆ ಬಲೆ ಲೈವ್ಗು ಅನ್ನ ಓಕೆ ಓಕೆ ಸತೀಶ್ ಅನ್ನ ನನ್ನ ಅವೇ ಲೈವ್ ಮಲ್ಪ ಟ್ರೈ ಮಲ್ಪೆ ಮಸ್ತ್ ಒಂಜಿ ನೆಟ್ವರ್ಕ್ ತಿಕ್ಕಂಡೆ ವೈಫೈಗ್ ತುಯ್ಯೆ ಮಾರೆ ಒಂಜಿ ಮುಲ್ಪ ಬತ್ತಿಜೇರು ಬೊಕ್ಕೊಂಜಿಲ್ಲಡೆ ಬತ್ತೀರ ಅವ್ಲು ನೆಟ್ವರ್ಕ್ ಇಜ್ಜಿಗೆ ಅಂಚ ಇಡೆ ಬತ್ತಿಜೇರು ಅಂಚ ತೂವೋಡು ಟ್ರೈ ಮಲ್ಪಡು ವೈಫೈದ ಒಂಜಿ ಆಂಡ ಪಂಡ ವೈಫೈಗ್ ಲೈಕ್ ನೆಟ್ವರ್ಕ್ ಬೋಡತ್ತೆ ಒಂಚೂರು ಸಮಸ್ಯೆ ಉಂಡು ತೂವೋಡಿತ್ತೆ ಐನಾತು ಬೇಗ ಮೂಜಿ ಜನ ಒಳ್ಳೆರಿತ್ತೆ ಐಡು ಐನಾತು ಬೇಗ ಒಂಜಿ ವೈಫೈದ ತೂವೋಡು ಅಂದೆ ಪಾಡ್ಲೆ ಅವೇ ಮುಲ್ಪ ಒಕ್ಕೊಂಜಿಲ್ಲ ಬತ್ತಿತ್ತೇರು ದೂರ ಅವ್ಲು ನೆಟ್ವರ್ಕ್ ಇಜ್ಜಿ ಬಂಡೇರು ಕಡೆ ಬತ್ತಿಜೇರು ಅಂಡ ಎಂಕ್ಲೆಗ್ ಇಂಚ ನೆಟ್ವರ್ಕ್ ಉಂಡತ್ತೆ ರಾಲೆ ಕೊಡು ವೈಫೈಗ್ ತಿಕ್ಕೊಡ ಆಯ್ನ ಹೊರ ಕೈ ಕೊರ್ಪು ನೆಟ್ವರ್ಕ್ ಇಂಚ ನೆಟ್ವರ್ಕ್ ಇತ್ತಂಡ ವೈಫೈ ಆಪುಜ ಮಾರೆ ದಾದಾಂದು ಗೊತ್ತಾಪುಜಿ ಐನ್ ಜನ ಉಲ್ಲಾರ ರೈಡ್ ಪೋಯರ್ ಪುರ ಓಕೆ ಸತೀಶ್ ಅನ್ನ ನಾ ಅಲ್ಲ ಲೈವ್ ಎಂಡ್ ಮಲ್ಪೆ ಎಲ್ಲೆ ಪಾತೆರ್ಗ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಅವೇ ಇನ್ನಿ ನೆಟ್ವರ್ಕ್ ಎಡ್ಡೆ ಇತ್ತು ಇಂಚ ನೆಟ್ವರ್ಕ್ ಇತ್ತಂಡ ಲೈವ್ ಮಲ್ಪೊಲಿ ಸತೀಶ್ ಅನ್ನ ಮುಖ ಓರೋರ ದಾದ ಆಪುಂಡೆ ಗೊತ್ತಾಪುಜಿ ಮಾರೆ ಇನ್ನಿತ್ತ ಲೆಕ್ಕನ ನೆಟ್ವರ್ಕ್ ಇತ್ತಂಡ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ದಾದ ಮಲ್ಪುನು ಗೊತ್ತಾಪುಜಿ ಓಕೆ ಬಾಯ್ ಬಾಯ್ ಸತೀಶ್ ಅನ್ನ ಬಾಯ್ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮಾತೆರೆಗ್ಲ ಬಾಯ್ ಬಾಯ್ ಲೈವ್ ಬತ್ತು ಸಪೋರ್ಟ್ ಮಲ್ತನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಎಂಡ್ ಮಲ್ಪೇನು ಓಕೆ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್.